ಹಲೋ ನಮಸ್ಕಾರ ಮಾತರಿಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನೆಲ್. ಸಂಡೇ ಒಂದು ಎಂಕುಲ್ ದೂರ ಪೋವಂದಿಲ್ಲ ಅಂತ ಇಕ್ಕಲಿಗಿತ್ತೆ ಗೊತ್ತಾಪುಂಡು. ಬಟ್ ಕುಡ್ಲದ ಪೊರ್ಲು ತುಲೆ ಕುಡ್ಲ ದಸರಾಗ ರೆಡಿ ಆವೊಂದುಂಡು. ದಸರಾಗ ಮಾತ ಕಡೆಯೆಲ್ಲ ಲೈಟಿಂಗ್ ಮಾತ ಪಾಡ್ದೇರು ಆನ್ ಆವರೆ ಒಂಜೆ ಬಾಕಿ ಆನ್ ಆಯ್ ಬೊಕ್ಕ ಖಂಡಿತ ಯಾನು ಎಂಕಲ್ ಊರ್ ಏತ್ ಜಿಗ್ಗ ಆತಡಂದು ಅವೇ ಒಂಜಿ ಸ್ಪೆಷಲ್ ವಿಡಿಯೋ ಬರ್ಪುಂಡು ಕಾತೊಂದುಪ್ಲೆ. ಸದ್ಯಗೆ ಸಂಡೇ ಆನಾಗ ಸಡನ್ ಅದು ಪ್ಲಾನ್ ಮಲ್ತೀನಿ ಎಂಕುಲು ದೂರ ಗೊತ್ತುಂಡೆ ಲೇಸ್ ಪ್ಯಾರಗು ಡಿನ್ನರ್ ಪೋಕ ಅಂದು. ಸೊ ಎನಿತ ವಿಡಿಯೋ ಶುರು ಮಲ್ಪಗ. I go bundulle. Even you can see the beach in my phone also. See. Alle ennetla tojuntu kage irna camera open ಮಾಡ್ಕೊಳ್ಳಿ. Oh my god, seriously. Inna clarity nichi. Still I am taking the videos. Deppe iruntule alpa untule dear a frame dalpa. ಇಲ್ಲಿ ಉಂಟು ಬೀಚ್, ಮೂಲೆಕುಲೊಂದು ತಿನಾರೆ ಲೇಸ್ ಪ್ಯಾರೋಗ್ ಬೈದ ಎಂಕುಲಿನಿ ಮಸ್ತ್ ಚೆನ್ನಾಗಿ ಗೊತ್ತು ಪುಂದು. ರೀಸೆಂಟ್ ಅದು ಓಪನ್ ಆತೀನಿ ಮುಲ್ತ ಇನಾಗ್ರೇಷನ್ಗೆ ಬೈದಿನಿ. ಸುದೀಪ್ ಸರ್ ಅಂಚಾದ್ ನಿಕುಲ್ ಇನ್ಸ್ಟಾಗ್ರಾಮ್ ಐಟು ನೇಟು ಪೂರ ಆಯ್ತಾ ಶಾರ್ಟ್ಸ್ ಅಥವಾ ರೀಲ್ಸ್ ತೂದುಪ್ಪರ್ ಲೇಸ್ ಪ್ಯಾರೋದ ಏರ್ ಬೈದರಿಡೆಗೆ ಕಮೆಂಟ್ ಮಲ್ತೆದು ಪಲ್ಲೆ ಫುಡ್ ತಿಂದು ದಾವಡು ತಿಂದು ಹೆಂಗ್ ಶೌಂಡ್ ಪನ್ವೆ ಅನ್ ಬೊಕ್ಕ ಮಿನಿ ಪನ್ವೆ ಅವೇ ತೂ ಒಂದು ಪ್ಲೇ ವಿಡಿಯೋ. ಎಸ್ ಕಮಿಂಗ್. ಈ ತಾದಿತ್ತು ಲೇಸ್ ಪ್ಯಾರೋದ ಕತೆ ಒಂದು. ನೆಕ್ಸ್ಟ್ ಡೇ ಕಾಂಡೆ ಮುಲ್ಮಾತ ಕಾಂಡೆದ ಗಡಿಬಿಡಿ ಯಾವೊಂದುಂಡು. ಸೋಮವಾರ ಕಾಂಡೆ ಅನೆನೆ ದಾಲ್ ತಡ್ಕ ಮಲ್ಪುಗ ಅಂದು ಇಂಚಿಡ್ ಮಾತ ನೇಟ್ ಬೇಯರೆದಿತ್ತೆ ಅಂಚಿಡ್ ದಾಲ್ ಬೇಯ್ದು ಬುಕ್ಕ ಅಂಜಲ್ ಮೀನ್ ಫ್ರೀಸರ್ಡ್ ಇತ್ತುಂಡು. ತೊಟ್ಟೆಡ್ ಬುಡರೇನೆ ಕೇನೊಂದಿಜ್ಜಿ ಏತ್ ಪೊರ್ತುಗ್ ದೀತೆ ನನಲ ಎಡ್ಮರೆಗ್ ದಾದನ ದೀತೆ 11 ಗಂಟೆ 11:30 ಅಂಡಲ ಒಂದು ಐಸಿಡ್ ಬುಟ್ಪುನ ತೋಜು ನನಿ ಇಜ್ಜಿ. ಸೊ ಅಂಚಾದ್ ತೊಟ್ಟೆಡ್ಲ ಅಂಟುದುಂಡತೆ ತೊಟ್ಟೆಗ್ ನೀರ್ ಪಾಡ್ದು ಬಾಜಾನಡ್ ದೀತೆ. ಸೊ ಕುಕಿಂಗ್ ಇತ್ತೆ ರೆಡಿ ಆವಡು. ಹಾಯ್ ಲೇಸ್ ಪ್ಯಾರೋ ಪೋಯ್ ಬೊಕ್ಕ ಲೇಸ್ ಪ್ಯಾರೋದ ಫುಡ್ ಎಂಚ ಇತ್ತಂಡು ಯಾನ್ ಬೊಕ್ಕ ಪನವೆ ಪಂಡದ ಬೊಕ್ಕ ಪಂತಿನಾನೇ ಇಜ್ಜಿತ್ತೆ. ಟ್ಯೂಸ್ಡೇ ಕಾಣೆ ಅನಾಗ ಎಂಕ ನೆನಪ ಒಂದುಂಡು ದಾದ ಪಂಡ ಅಲ್ತ ಫುಡ್ ಎಂಕಲಿಗೆ ಇಷ್ಟ ಅಂಡು ಎಂಕಲೊಂಜಿ ಆತು ತಿಂಡಾವೆ ಸ್ಟಾರ್ಟರ್ಸ್ ಬೊಕ್ಕ ಮೇನ್ ಕೋರ್ಸ್ ಮಾತ ತಿಂಡ. ಬಟ್ ಯಾನ್ ಓಲ ವೀಡಿಯೋ ಮಲ್ತಿದ್ದಿಜ್ಜಿ ದಾಯ ಪಂಡ ಎಂಕ ನೆನಪು ಇಜ್ಜಿ ಒಂದು ಚೂರು ವೀಡಿಯೋ ಮಲ್ತೆ. ಪಿದಾಯ್ ಪೋನಾಗ ಎಂಕೊಂಚಿ ದಾದೆ ಗೊತ್ತುಂಡೆ ಆಯ್ನಾತು ಮೊಬೈಲ್ ಯಾನು ಅವಾಯ್ಡ್ ಮಲ್ಪೆ ಎಂಕುಲ್ಕುಲೊಂದು ಪಾತೆರೆ ಪೂರ ಹೆಂಗೆ ಮಸ್ತ್ ಇಷ್ಟ ಮೊಬೈಲ್ ಯೂಸ್ ಮಲ್ಪುನೆ ಹಿಡ್ದು ಅಂಚ ಒಂದು ಚೂರು ಅಂಡೆಲ್ಲ ವೀಡಿಯೋ ಮಲ್ತದೆ. ಫುಡ್ ತಿನ್ನಾಗ ಅಂತೂ ನೆನಪೆ ಇಜ್ಜಿ ಬೊಕ್ಕ ಎಂಕುಲ್ ಫುಡ್ ಎಂಜಾಯ್ ಮಲ್ತೊಂದಿತ್ತ. ದಾದ ಮಾತ ತಿಂಡ ಸೂಪರ್ ತಿಜ ಡೈರೆಕ್ಟ್ ಸ್ಟಾರ್ಟರ್ ಮಾತ ಕೆಲವೊಂಜಿ ತಿಂದು ಬೊಕ್ಕ ಮೇನ್ ಫುಡ್ ಮೇನ್ ಕೋರ್ಸ್ ತಿಂದದ್ದು ಎಂಕುಲ್ ಪಿದಾಡಿಯ ಐಟ್ ಎಂಕಲೆ ಮಸ್ತ್ ಇಷ್ಟ ಆಯ್ನಿ. ಪ್ರಾನ್ಸ್ ಬಟರ್ ಗಾರ್ಲಿಕ್ ಮಸ್ಟ್ ಟ್ರೈ ಉಂದು ನಿಕುಲ್ ಅಲ್ಪ ಪೋಯರ್ಡ ಟ್ರೈ ಮಲ್ಪಲೆ ಏರ್ ಮಾತ ಪೋತರು ಆಲ್ರೆಡಿ ಸುದೀಪ್ ಸರ್ ಇನಾಗ್ರೇಷನ್ ಬೈದಿನತೆ. ಸೊ ಅಂಚಾದ ಕೆಲವೇ ಅವಿನ ಮಾತ ತುದು ಬೇಗನೆ ಪೋದು ಟ್ರೈ ಮಲ್ತದು ಬೇರೆ ಟ್ರೈ ಮಲ್ದರ ಪಲ್ಲೆ ಎಂಕುಲ್ ಫೈನಲಿ ಟ್ರೈ ಮಲ್ತ ಐಡಿಯಾನೇ ಇತ್ತು ಎಂಕುಲಡೆ ಪೋಪ ಅದು ಸಡನ್ ಡಿಸೈಡ್ ಮಲ್ತಿದ್ದು ಸಡನ್ಲಿ ಪೋಯ್ನಿ ಎಂಕಲಿಗೆ ಇಷ್ಟ ಅಂಡ್ ಫುಡ್ ಎಡ್ಡೆ ಇತ್ತು. ಯು ಕ್ಯಾನ್ ಟ್ರೈ ಬೊಕ್ಕ ಬೇತಿದಾಲ ಇಚ್ಚಿ ಪಿದಾಯ್ ಖಾಲಿ ಆಯ್ತು ಉಲಾಯ್ಲ ಉಂಡು. ಉಲಾಯ್ದಲ್ಲ ಆಂಬಿಯನ್ಸ್ ಮಸ್ತ್ ಬ್ಯೂಟಿಫುಲ್ ಅದುಂಡು. AC ಅವು ಎಂಕಲಿಗೆ ಪಿದಾಯ್ ಕುಲ್ಲರ್ ಇತ್ತು ದಾಯಪಣ ತನೀಶ್ ಪಿದಾಯ್ ಇವಾಗ ಅಲ್ಪ ಕಿಡ್ಸ್ ಪ್ಲೇ ಏರಿಯಾ ಇತ್ತು. ಅಲ್ಪ ಗೊಬ್ಬೊಂದು ಇತ್ತೆ ಗೊಬ್ಬೊಂದು ಎಂಕುಲ್ ಮುಲ್ಪ ತಿನ್ನೊಂದು ಆಯ್ಲ ಬರೋಂದಿತ್ತೆ ತಿನ್ನರೆ ಪೂರ ಅಂಚ ಎಂಕುಲ್ ಪಿದಾಯ್ ಕುಲ್ಯ ಶೆಕೆದಲ್ಲ ಆವೊಂದಿತ್ತು ಜಿ ಬೀಚ್ ಸೈಡ್ ಪಿದಾಯ್ ಕತ್ತಲೆ ಕುಲ್ಲಾಗ ಗಾಳಿ ಮಾತ ಬರೋಂದಿತ್ತು ಶೋ ಕಾಣ್ ಎಕ್ಸ್ಪೀರಿಯನ್ಸ್ ಎಡ್ಡೆ ಇತ್ತು. ಬಟ್ ಪಿದಾಯ್ ಕುಲ್ಲುನ ಒಂಜಿ ಪ್ರಾಬ್ಲಮ್ ದಾದ ಪಂಡ ಅಲ್ಪ ಎರಾಂಡಲ್ಲ ಬರೀತ ಟೇಬಲ್ದ ಕುಲ್ ಪೂರ ಸ್ಮೋಕ್ ಮಲ್ತೇಡ ಅವೊಂಜಿ ಇರಿಟೇಷನ್ ಎಂಕಲ್ನ ಎದುರ್ದ ಟೇಬಲ್ ಮೂಲೆ ಕೈ ತಳ್ಳಿತ್ತೀನಿ ಆಯ್ ಕಂಟಿನ್ಯೂಸ್ ಸ್ಮೋಕ್ ಮಲ್ತೊಂದಿತ್ತೆ. 2 ಜನ ಆ ಒಂದೇ ಇತ್ತು ಜಾಕ ಫುಲ್ ಸ್ಮೋಕ್ ಮಲ್ತು. ಬಟ್ ಎಂಕಲಿಗ್ಲದಿತ್ತು ಎಂಕಲ್ ಲಂಗ್ಸ್ಗ್ಲ ಪ್ರಾಬ್ಲಮ್ ಅಪ್ಪುಜ ಒಂಜಿ ಇರಿಟೇಷನ್ ಆವೊಂದಿತ್ತು. ಉಲಾಯ್ ಕುಲ್ಲುನ ಸ್ಮೋಕ್ ಮಲ್ಪರೆ ಇಜ್ಜತೆ ಅಂಚ ಆತೆ ಬೇತೆ ದಾಲೆಜಿ ಫುಡ್ ಬಗ್ಗೆ ದಾಲ ಪಾತೆ ರೆಜಿ ವಿ ಜಸ್ಟ್ ಎಂಜಾಯ್ ದ ಫುಡ್ ಟೇಸ್ಟ್ ಎಡ್ಡೆ ಇತ್ತು ಪ್ಲೇಸ್ಲ ಎಂಕಲಿಗೆ ಇಷ್ಟ ಅಂಡ್ ಬೊಕ್ಕ ಆಯ್ತಾ ಬರೀತೆ ಮಿತ್ತು ಪೋದು ತಿನ್ಪುನ ಹೋದಾದ ಎಂಕಾಯ್ತ ಪುದರ್ ಬರೋಂದಿಜ್ಜಿ. ಸ್ಕೈ ಡೈವಿಂಗ್ ತೋಜುಡು ಸ್ಕೈ ಡೈವಿಂಗ್ ಅವಳ ಇತ್ತುಡು ಅವು ಟ್ರೈ ಮಲ್ಪರೆ ದಾಲ ಪ್ಲಾನ್ಸ್ ಇಜ್ಜಿ ಮಲ್ಪಯ ಮೋಸ್ಟ್ಲಿ. ಬಟ್ ಟ್ರೈ ಮಲ್ದರ ನಿಕುಲ್ ಸ್ಕೈ ಡೈನಿಂಗ್ ಒಂದು ರಡ್ಡುಲ ಒಪ್ಪು ಪಣಂಬುರುಡೆ ಬರಿಟ್ಟೆ ಉಂಡಾವೆ. ಮೋಸ್ಟ್ಲಿ ಸ್ಕೈ ಡೈನಿಂಗ್ ಬುಕ್ ಮಲ್ತದು ಬೊಕ್ಕ ಮಾತ ಪೋದು ತಿನ್ನೋಡು ತೋಜುಡು
ತೋಜೊಡೊತ್ತು ಅಂದ್ ಬುಕ್ ಮಲ್ತದ ಬೊಕ್ಕ ಪೋರೆ ಕಾಂಡೆ ಮಾತ ಪೂರ ಪ್ರೈಸ್ ಕಡಿಮೆ ಉಂಡುಗೆ ಬೊಕ್ಕ ಸನ್ಸೆಟ್ ಬೊಕ್ಕ ರಾತ್ರಿದ ಪೂರ್ತುಗು ಸ್ಕೈ ಡೈನಿಂಗ್ ಒಂಚೂರು ಪ್ರೈಸ್ ಜಾಸ್ತಿ ಆಪುಂಗೆ ಬೊಕ್ಕ ಎಂಕ್ ತೋಜುಂಡು ಲಿಮಿಟೆಡ್ ಫುಡ್ ಐಟಮ್ಸ್ ಉಪ್ಪು ಮಿತ್ತು ಪೋದು ಪೂರ ಕೆಲವೊಂದು ಫುಡ್ ಐಟಮ್ಸ್ ಮಾತ್ರ ಉಪ್ಪು ಸೊ ಟ್ರೈ ಮಲ್ದರ ಸ್ಕೈ ಡೈನಿಂಗ್ ಲೆಟ್ ಮಿ ನೋ ಇನ್ ದ ಕಾಮೆಂಟ್ ಸೆಕ್ಷನ್ ಇಂಥ ವಿಡಿಯೋ ಐತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್